ಮುರಣಿ ಕೇನೆ ಪತ್ತತಿ ಇತ್ತ ಇಂಚೆಪ್ಪುಂಡು ಕೇನದ ಕಂಡೆ. ಕಂಡೆ ಪೂರ ಗೆತ್ತದ ಇಂಚ ಸಪರೇಟ್ ಮಲ್ತು ನಾವು. ಇತ್ತದ ಕಾಲದ ಅತ್ತೊಂದು ಪೂರ ದುಂಬದ ಕಾಲದ ಪಣ್ಯಾನ ಪುಟ ಮೂಸ ತೋಪುಂಡು ಏನ ಕೊರ್ಪೇರಂದು ತಿರ್ತು ವಾಡ వచ్చಿ ನಾ ಅಲ್ಲ ಇಂಚೆಲ್ಲ ಕವಲ. ಹಾಂ ಹಾಂ, ಅವೇನು ಪಾಡ್ರಿ. ಸೊ ಒಂದು ಮೂಡಿದ ತಪ್ಪು. ಸಮಾ ಬೇಯೋಡು ಗುದ್ದುದು ಸಣ್ಣ ಮಲ್ತ ನೋಡು ಗಾಯಸ್. ಗಾಯಸ್, ತೂವಲಿ ಕೇನೆದ ಪುಂಡಿ. ಹಾಯ್, ನಮಸ್ತೆ ಮಾತಾಡಗ್ಲ. ಸೊ ಮುರಣಿ ಕೇನೆ ಪದ್ಧತಿ ಇತ್ತ, ಅವೇನು ಒಂದಿನ ಅಂಚನೆ ದೀದಿತ್ತ. ದಯಪಂಡ ಬರ್ಸೋಡು ಆಯ್ತಾ ಮಣ್ಣು ಗಿಣ್ಣು ಪೂರ ಕ್ಲೀನ್ ಆದಿತ್ತಂಡು. ಸೊ ಇನಿ ಅಮ್ಮ ಅವೇನು ಕ್ಲೀನ್ ಮಲ್ತೊಂದುಲ್ಲೇರು. ಅವು ಎಂಚ ಕ್ಲೀನ್ ಮಲ್ಪುನು, ಏನ ಕ್ಲೀನ್ ಮಲ್ಪುನು ಪಂದ್ ಅರಡನಿ ಕೇನ್ಗ ಬಲೆ. ಅಮ್ಮ ಕ್ಲೀನ್ ಮಲ್ತೊಂದುಲ್ಲೇರು. ಮಣ್ಣು ಪೂರ ಪೋತುಂಡು ಕೇನದ. ತೂವಲಿ, ಇಂಚೆಪ್ಪುಂಡು ಕೇನದ ಕಂಡೆ. ಹಾ ಹಾ. ತೂಲೆ. ಸರಿ, ಕೇನ್ ಬೇ. ಕೇನದ ದಂಟು. ಪೊಡಿ. ಒಂದು ತೂವಲಿ, ಅತ್ತ ಮಣ್ಣು ಗಿಣ್ಣು ಪೂರ ಗೆತ್ತದು ಕ್ಲೀನ್ ಮಲ್ತದ ಇತ್ತೆ. ಇಂಚ ಕ್ಲೀನ್ ಮಲ್ದಿವಾರೆ. ಸೊ ನೆತ್ತ ಪೂರ ಪಿರೇಸದ್ ಲಾಯ್ಕ್ ಮಲ್ತದ್ದು ದೀವರೆ ಉಂಟು. ರಾಣಿ ದೀತಿ. ಪೂರ ಎತ್ತವೇನು ಕ್ಲೀನ್ ಮಲ್ತ ನೋಡ ಅಂಚ. ಸುರುಕು ಪೂರ ಅವೇನು ದೇತದ್ದು ಕ್ಲೀನ್ ಮಲ್ತವ ನೋಡು ಗೈಸ್, ತೂವಲಿ. ಬಿಟ್ಟೆ ಉಂಟು ಕಿನ್ನ ಚಿಂಪಟ್ಟು. ಕಂಡೆ ಪೂರ ಗೆತ್ತದ ಇಂಚ ಸಪರೇಟ್ ಮಲ್ತ ನೋಡು. ಮಾಡ್ದೋಡು ಬರ್ಸೋದು. ನನ್ನ ಎತ್ತವೇನು ಎಂಚ ಮಲ್ಪರೆ, ಏನಪುರ ಬೇಲೆ ಉಂಟು ಈಗ? ನನ್ಗೆಲ್ಲ ಬೇಲೆ ಉಂಡು. నేను ಪಿರೇಸೋಡು ಪೂರ. ಪೂರ ಪಿರೇಸರೆ ಉಂಟು. ಪಿರೇಸದು ಬೊಕ್ಕ ನೀರು ದೆಕ್ಕದು. ಹಾಂ. ಏನ ನೀರು ಪಡ್ರ ಕಿಟ್ಟಿ. ಇತ್ತೆ ಅವೇನು ಆಯ್ತಾ ದಂಟು ಉಂಡತಿ, ಅವೇನು ಎತ್ತೆ ಕೈ ಮಲ್ಪರೆ ಆಪುಂಡ? ಅವೇನು ಇತ್ತೆ ನೀರು ಪಾಡ್ದಿವಾರೆ. ಅಮ್ಮೆತ್ತೆ ಏನು ಕಟ್ ಮಲ್ತೊಂದುಲ್ಲೇರು ದಂಟು. ಸೊ ಅವೇನ್ಲ ನೀರಿಡು ಪಾಡ್ದಿವಾರೆ ಆಪುಂಡು. ಅವು ಏತ್ ಸಮಯ ಪೋಡು? ನೀವು ಒಂದು ತಿಂಗಳು ಬಿಡ್ದು ಕನ್ಯಾ ಕನ್ಯಾ ದೀಪಾವಳಿ ಕೈಪ್ ಮಲ್ಪರ ಹಾಕೊಂಡು. ಕನ್ಯಾ ಒಂದು ದೀಪಾವಳಿ. ಕೇಕ್ ಕೊಯ್ನಾಗ ಕೈಪ್ ಮಲ್ಪುಂಡು ದುಂಬುದಕ್ಕಲು ಪೂರ. ಪಚ್ಚಿರ್ ಪೂರ ಮುಗ್ಗಿಂಡ ತಪಾಗ ಪಚ್ಚಿರ್ ಇಪ್ಪುಂಡು ಇಪ್ಪು ಜಿಂದಾಲ ಕುಕ್ಕು ಪಜಕ್ಕಾಯಿ ಪೂರ ಮುಗ್ಗಿನಾಗ ಕೇನೆ ಶುರು ಮಲ್ಪುಂಡು ತಿಂದ್ರೆ. ಕೇಕ್ ಕೊಯ್ನಾಗ ಕೇಯ್ ತಕ್ಲೆಗ್ ಕೇಯ್ ಕೊಯ್ನಾಗ ಕೈಪು ಮಲ್ಪರೆ ಮರ ಬಂಗತ ಬೆನ್ನಿ ದಕ್ಲೆಗ್. ಇತ್ತದ ಕಾಲದ ಅತ್ತೊಂದು ಪೂರ ದುಂಬದ ಕಾಲದ ಪಣ್ಯಾನ. ಇತ್ತೆ ನಮ್ಮ ಜಸ್ಟ್ ಒಂದು ತೊಜಪಾರೆಗೋಸ್ಕರ ಮಲ್ಪುಂಡು ಆತಿ. ಇತ್ತ ತಿನ್ಪುನ ಎಲ್ಲ ಇಜ್ಜಿ, ಮಲ್ಪುನ ಎಲ್ಲ ಇಜ್ಜಿ, ಬೆನ್ನಿ ದುಂಬೆ ಇಜ್ಜಿ. ಒಂದೇನು ನೀರಿಡು ಪಾಡ್ದಿ ಪೇರ್ ಈ ದಂಟನ್. ಒಂದಿಕ್ಲೆ ಎಡ್ಡಕೇನೆ ಎಂಚ ಗೊತ್ತಾ ಪಂಡ ನೆಟ್ ಮುಳ್ಳಿ ಇಪ್ಪುಜಿ. ಒಂದಿಂಚ ಕ್ಲೀನ್ ಇಪ್ಪುಂಟು ಕೈಟ್ ಪತ್ತಾರೆ. ಕೈಟ್ ಕ್ಲೀನ್ ಇತ್ತನ ಎಡ್ಡಕೇನೆ. ಇತ್ಕೇನೆ ಯಾವ ಎತ್ತಲ ರಡ್ಡೆ ಅಂಕ್ಲೆಗ್ಲ ಅಲ್ಲೆಗ್ಲ ಕಟ್ಕೇನೆ ಮುಳ್ಳು ಪರು ಪರು ಉಪ್ಪುಂಡು. ಪರು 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 ಮುಳ್ಳಿ. ಬೊಕ್ಕ ಕಾ ಆಯ್ತಾ ಕಂಡೆ ಮಲ್ಲೆ ಆಪುಜಿ. ಮಲ್ಲೆ ಆಪುಜಿ. ಕಟ್ಕೇನೆ. It's ಒಂದು ಏನ ದೆದ್ದಿಯೇರು ದೆತ್ತಣೆ ನೆಡ್ದು ಒಂದು ಕೇನದ ಕಂಡೆ. ಸೊ ನೆತ್ತನೆ ಪುಂಡಿ ಮಲ್ಪುನು ಕೇನದ ದಂಟು ದತ್ತು. ಸೊ ಒಂದೇನು ಲಾಯ್ಕ್ ಮಲ್ತಾನ ಪಿರೆಸರೆಗೊಂಡು ಪಿರೆಸದು ಕ್ಲೀನ್ ಆವಡೊಂದು. ಕ್ಲೀನ್ ಆಯ್ ಬೊಕ್ಕ ಸಾಧಾರಣ ಈ ಲೆವೆಲ್ ಇಂಚ ಒಂದೇನ್ಲ ಪಿರೆಸದು ಕ್ಲೀನ್ ಮಲ್ಪರೆ ಉಂಡು. ಕ್ಲೀನ್ ಮಲ್ತಿ ಬೊಕ್ಕ ಬರ್ಸಾತನ. ಅವೇನು ಮುಂಡಿದ ತಪ್ಪು ಇಲ್ಲ ಅಂಬಡಿದ ತಪ್ಪು ಪಾಡ್ದೆ ಬೇಯ್ಪವೇರು ಬೇಯ್. ಹಾಂ, ಕಾಂಡೆ ದಾಶಿನಕುಲು ಬತ್ತೇರೆ ದಾಶಿ. ರೊಟ್ಟಿ. ರೊಟ್ಟಿಯಾ? ರೊಟ್ಟಿ ಆಪುಂಡು ಐತೆ. ರೊಟ್ಟಿ ತಿನ್ಪುಂಡು, ರಸ್ಕ್ ಮತ್ತೆ ಆಪುಜಿ. ತಿನ್ನಿ ಅಲ್ಲೇ ದಾಸಿ ಬರ್ತೀನಿ. ಇಲ್ಲ ಇಲ್ಲ ಇಲ್ಲ, ಪುಟ ಮೂಸ ತೋಪುಂಡು ಏನ ಕೊರ್ಪೇರಂದು ತಿರ್ತು ವಾಡ వచ్చి ಇಂదా. ಹ್ಞೂ, ಪಲ್ಲೆ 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 ವರ್ಷ ಆಡ್ಬಿಡು ಪಲ್ಲೆ. ನೆಕ್ಸ್ಟ್ ಅವೇನು ಲಾಯ್ಕ್ ಮಾಡ್ತದೆ ಪಿರೆಸೋಡು ಗಾಯ್ಸ್. ಅಮ್ಮ ಪಿರೆಸ್ ಒಂದುಲ್ಲೇರು ಅವಿತ ಪಿರೆಸ್ನಾಗ ಎಂಚ ಪಿರೆಸೋಡು ಇರುತ್ತೆ? ಮೇಲ್ ಮೇಲ್ ಪಿರಸೋಡು. ಹ್ಞೂ. ಮೇಲ್ ಮೇಲ್ ಪಿರಸದು ಮಣ್ಣು ಎತ್ತದು ఒక ಬೈಕ್ ಅನ್ಬೇಕು. ಒಂದು ಇಂಚಲ ಕವಳ್ಬೇಕ ಆಯ್ತಾ. ಹ್ಞೂ, ಲಕ್ಕೋರ ಉಂಡು. ಆಯ್ತಾ, ದಂಡದ ಅಡಿ ಉಂಡತಾ. ನಂದು. ಇಂಚಲ ಕವಳು. ಮಂಚ ದೆಪ್ಪೊಡವೇನು. ಅಲ್ಲ, ಇಂಚಲ ಕವಳಲ್ಲ. ಹಾಂ ಹಾಂ ಹಾಂ, ಅವೇನು ಪಾಡ್ರೆ. ಹ್ಞೂ, ಅಲ್ಲ ಇಟ್ಟಿ. ಓಕೆ, ಹಾಂ, ಇಂಚ. ಹ್ಞೂ. ಬೋಲಿ ಫ್ರೆಂಡ್ಸ್, ಇಂಚ ಪೂರವೆಲ್ಲ ಕ್ಲೀನ್ ಮಾಡ್ತಾವ ನೋಡು ಕೇನದ ಪುಂಡಿ ಮಲ್ಪರೆಗ್. ಐತ ಮಿಡ್ಲದ ಒಂಜಿ ವೇಸ್ಟ್ ಪೂರ ಏನಪ್ಪುಂಡು ಕಜವು ಅವೆನ್ ಪೂರ ಲಾಯ್ಕ್ ಮಲ್ತ ಇಂಚ ಪಿರೇಸಿದ್ ಪ್ರತಿಯೊಂಜಿ ವೇಣ ಲಾಯ್ಕ್ ಕ್ಲೀನ್ ಮಲ್ತ ನೋಡ ಆಪುಂಡು. ಕ್ಲೀನ್ ಮಲ್ತ ನೋಡತೆ ಪ್ರತಿಯೊಂಜಿ ವೇಣ ಪ್ಲಸ್ ನೇನು ಪೂರ ವೇಣ ಇತ್ತೆ ಕ್ಲೀನ್ ಮಲ್ತ ನೋಡ ಆಪುಂಡು. ಒಂದಿತ್ತ ಕ್ಲೀನ್ ಮಲ್ತಿ ಬಗ್ಗೆ ಏನ ಬರ ಮಲ್ಪರ ನಾನು? ಕ್ಲೀನ್ ಮಲ್ತಿ ಬೊಕ್ಕ ಬೇಯ್ಪಾವನು, ಬೇಯ್ತದ ಹಾಕಿನಿ ಕಲರ್ ಪಾದ ಗುದ್ದು. ಕಲ್ಲಡ್ ಪಾಡ್ದು? ಗುದ್ದು, ಸಣ್ಣ ಪೊಡಿ ಅವಡವು. ಬೇಪುನ್ ಪಾಂಡ ಅಂಬಡದ ತಪ್ಪು ಪಾಡ್ದು ಬೇಪವನು. ಅಂಬಡದಲ್ಲ ಪುಣ್ ಮುಂಡಿದ ತಪ್ಪುಲಪ್ಪ. ಅತ್ತ ಐತ ಬೇಯ್ತಿ ಬೊಕ್ಕ ಏತ ಏತ್ ಸಮಯ ಬೋಡಿತ್ತ ಹೋಯ್ತೆ ಬೆಯ್ಯರೆ? ಎರಡು ಸಾಧಾರಣ ಒಂಜಿ 2-3 ಗಂಟೆ ಟೈಮ್ ಬೇಯೋಡು. ಸಮ ಬೇಯೋಡು. ಆಯ್ತಾ, ವೇಸ್ಟ್ ಪೂರ ದೆತ್ತು ಪತ್ತೊದ್ದು ಹಾಕೋಡು. ಒಂದು ಪೂರ ಪಾಡ್ರೆ ಆಪುಜಿ, ತಪ್ಪು ಗಿಪ್ಪು ಕಜಪ್ಪೆ ಪೂರ. ಗಾಯ್ಸ್, ಅಮ್ಮ ಮೂಂಡಿದ ತಪ್ಪು ಪತ್ತೊಂಬತ್ತೇರು ತುಕೆ ಓ ಅವನ್ ತಜಪಲ್ಲಿ. ಎಸ್, ಉಂದು ಮೂಂಡಿದ ಇರೆ. ಮಸ್ತ್ ಜನಕ್ಕೆ ಏನಂತಾರೆ, ಮೂಂಡಿದ ತಪ್ಪು ಓ ಬಂದು ಅಲ್ಲೇ ಉಂದಿ ನೆಟ್ ಕಾಯಿ ಹಾಪುಂಡು ಮೂಂಡಿದ. ಎಂಕುಲ ಐಟ್ ಪೇಟ್ಲಾಗ ಬಂದಿತ್ತ ಕಿನ್ಯಪ್ಪನಾಗ. ಅಂಬೇಡದಲ್ಲ ತಪ್ಪು ಪಾಡುವೇರು, ಮೂಂಡಿದಲ್ಲ ಪಾಡುವೇರು. ಸೊ ಒಂದು ಮೂಂಡಿದ ತಪ್ಪು ಒಂದು ಪಾಂಡಲ ಆಪುಂಡು. ದಯಪಂಡ ಪುಳಿ, ಒಂದು ತಪ್ಪುಲ ಪುಳಿ, ಅಂಬಡದಲ್ಲ ಪುಳಿ. ಸೊ ಒಂದು ಪಾಂಡ ಕಿರ್ಂಬುಜಿ ಜಾಸ್ತಿ ಇಲ್ಲದ ಕಿರ್ಮುಂಡು. ನಮ್ಮ ತೇವದೆರೆತ ಪತ್ರಡೆ ಮಲ್ಪುನಾಗಲ ಈಗ ಪುಳಿ ಪಾಡುವ, ಇದನ್ನ ತೇವದೆರೆ ಕಿರ್ಮುಂಡು. ಸೊ ಸೇಮ್ ಕಾನ್ಸೆಪ್ಟ್ ಕೇನೆಗ್ಲ ಆಟ ಇಡು ಕಿರ್ಮುಂಡು. ಸೊ ಅದಕ್ಕೋಸ್ಕರ ಮೂಂಡಿದ ಹಿರಿಯ ಪಾಡ್ದ ಬೇನೆ ಬೇಯ್ಪವನು. ಸಮ ಬೇಯ್ತಿ ಬೊಕ್ಕ ಕಿರ್ಮುನ ಪೂರ ಕಮ್ಮಿ ಆಪುಂಡು. ಬೊಕ್ಕ ಅವೇನು ದೇತದ್ದು ಗುದ್ದರೆ ಉಂಡು, ಲಾಯ್ಕ್ ಮಲ್ ಸಣ್ಣ ಮಲ್ಪರೆ ಉಂಡು. ನಮ್ಮ ಏನ ಗುದ್ದುವ ಬಟಾಟೆ ಗುದ್ದುದು ಬಾಜಿ ಮಲ್ತ್ಲೇಕನೆ. ಸೊ ಅಂಚನೆ ಮಲ್ಪರೆ ಉಂಡು. ಬೆಯ್ಯರೆ ಪಾಡ್ರೆ ಉಂಡು ನಾನು. ಕಿನ್ನ ಕಂಡ ಬೇಯರ ದಾದವರು. ತಪ್ಪ ಬೇಯ್ಪುಂಡು ದೇವಣ್ಣ ಮಸ್ತ್ ಕಿನ್ಯ ಕಿನ್ಯ, ಜಾಸ್ತಿ ಪೊರ್ತು ಬರ್ಚಿ ಬೆಯ್ಯರೆ ತಪ್ಪ ಬೇಯ್ಪುಂಡು. ಮಲ್ಲ ಕಂಡ ಮಾತ್ರ ಪಕ್ಕ ಬೇಯ್ಪುಚ್ಚಿ. ತೂವಲಿ ಗಾಯ್ಸ್, ಒಂದೇನು ನಾನು ಎತ್ತೆ ಬೇಯ್ಪವರೆಗೆ ಉಂಟು. ಲಾಯ್ಕ್ ಮಲ್ತದ್ದು ಬಿಸಲೆಡ್ ಪಾಡ್ದು ಬೆಯ್ಯರೆ ದೀವರೆಗೆ ಉಂಟು. ಮೂಣಿದ ತಪ್ಪುಲ ಕ್ಲೀನ್ ಮಲ್ತೊಂದುಲ್ಲೇರಮ್ಮ. ಬೆಯ್ಯರಾಗ ಈತಂಡೆ ಮೂಲು ತೂವಲಿ. ಅಂಬಡದ ತಪ್ಪುಲ ಪಾಡಲಿ, ನಮ್ಮ ಮೂಡಿದ ತಪ್ಪು ಪಾಡ್ದ. ಸೊ ಮೂಡಿದ ತಪ್ಪು ಪಾಡ್ದು ಬೆಯ್ಯರಾಗ ದೀತಂಡು. ಸಮ ಬೇಯೋಡು, ಬೇಯ್ತು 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 ಬೇಯ್ತದೆ, ಸಮ ಬೇಯೋಡು. ಮನೇಲಿ ಅಮ್ಮ ಇತ್ತೆ ದೆತ್ತೊಂದುಲ್ಲೇರು ಪ್ರತಿಯೊಂದು ಕೇನದ. ಫೈನಲಿ ತೂವಲಿ ಗಾಯ್ಸ್, ಕೇನೆ ಪೂರ ಲಾಯ್ಕಡ್ ಬೇಯ್ತುಂಡು. ಸೊ ನೆಟ್ಟೆ ಎತ್ತೆ ಮಲ್ಪುನ್ನಮ ಕೇನೆದ ಪುಂಡಿ. ಕೇನೆದ ಪುಂಡಿ ಮಲ್ಪರೆಗೆ ಕೇನೇನೆ ಲಾಯ್ಕ್ ಮಲ್ತದೆ ಗುದ್ದುದು ಸಣ್ಣ ಮಲ್ತ ನೋಡು ಗಾಯ್ಸ್. ಸೊ ಅಮ್ಮ ಮಲ್ತೊಂದುಲ್ಲೇರು. ಬಲ ಹಿಡ್ ಗುದ್ದುದು ಲಾಯ್ಕ್ ಮಲ್ತದ ಮೀನ್ ಸಣ್ಣ ಮಲ್ತ ನೋಡು. ಒಬ್ಬಂಡ ಎಂಚ ಹಿಟ್ಟು ಲೆಕ್ಕ ಅವಡ. ನೆಕ್ಸ್ಟ್ ಅವೇನೇನ ಮಲ್ಪರೆ? ಅರಿ ತೊಟ್ಟು ಪಾದ ಕಡೆಯೋಡು, ಅರಿ ಸಣ್ಣ ಹಾಕಿ. ಅರಿತೊಟ್ಟಗು ಪಾದ ಕಡೆ ಬರ, ಅರಿ ಸಣ್ಣ ಹಾಕಿ. ತೂವಲಿ, ಕೇನೆ ಪೂರ ಲಾಯ್ಕ್ ಬೇಯ್ತದೆ, ಲಾಯ್ಕ್ ಸಣ್ಣ ಹಾಕನು, ಸಣ್ಣ ಹೊತ್ತು ಲಾಯ್ಕ್ ಬೇಯ್ದುಂಡು. ನೆಕ್ಸ್ಟ್ ಅವೇನು ಲಾಯ್ಕ್ ಮಲ್ತು ಗುದ್ದುದು ಸಣ್ಣ ಮಲ್ತ ನೋಡು. ಒಂಥರ ಪರಿಮಳ ಬರೋದುಂಡು ಕೇನದ. ಬೊಕ ಐಕದಲ್ಲ ಪಾಡ್ರೆ ಉಂಟಾ ಬೇತೆ? ಪಾಡೋಲಿಯಾ? ಎಡ್ಡೆ ಪರಿಮಳ ಹಾಕು. ಐಕಿತ್ತೆ ಕೈಪು ಕೇಂದ ಪುಂಡಿ ತಿಂದ್ರೆ ಓಲ ಹಾಕುಂಡ ಕೋರಿ ಸಾರು ಲಾಯ್ಕ್ ಹಾಕು. ತೂವಲಿ ಗಾಯ್ಸ್, ಫೈನಲಿ ಲಾಯ್ಕ್ ಅದು ಸಣ್ಣ ಅದು ಪೊಡಿ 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 ಹಿಟ್ಟದ ಲೆಕ್ಕ ಆತಂಡು. ಸೊ ನೆಕ್ಸ್ಟ್ ಒಂದೇನು ಅರಿ ತೊಟ್ಟುಗು ಪಾಡ್ದು ಕಡೆವರೆಗೆ. ತೂವಲಿ, ಕಡೆ ಒಂದುಲ್ಲೇರಮ್ಮ. ಅರಿ ತೊಟ್ಟುಗು ಲಾಯ್ಕ ಮಿಕ್ಸ್ ಮಲ್ತದು ಕಡೆ ಒಡು. ಮತ್ತೆಂತೇನೆ? ಮತ್ತೆಂತೇನೆ ಪಾಡೋಡು, ಇದು ಆ ತಾರೀಕು ಸಮಾನ ಮಲ್ಪಡು. ಒಂದೇ ಲೆಕ್ಕ ಮಲ್ಪಡ. ಗಟ್ಟಿ ಹಾಕೊಂಡು ಬಂದದ. ಮಸ್ತ್ ಗಟ್ಟಿ ಆಪುಂಡು. ಎಂಚ ಮಲ್ಪುಂಡು ಈ ಶೇಪ್ ಸರ್, ಕೇನದ ಪುಂಡಿ ಮಲ್ಪುಂಡು ಇಂಚನೆ ಒಟ್ಟಾರೆ ಉರುಂಟು ಪುಂಡಿ ಆಗ್ತದೆ. ಉರುಂಟು ಪಂಡಿ ಆಗ್ತದೆ. ಯಾನು ಉರುಂಟು ಪಂಡಿಂದ ಎಂದ ಈ ಶೇಪ್ ಹತ್ತೊಂಬತ್ತದು. ಈ ಶೇಪ್. ಈ ಶೇಪ್ ಆವಡ. ಕೇನದ ಪುಂಡಿ ಬಂಡ ఉంది. ಎಸ್, ಮುಲ್ತುವಲಿ. ಕೇನೆದ ಪುಂಡಿ ರೆಡಿ ಆತುಂಡು. ಅಮ್ಮ ರೆಡಿ ಮಲ್ತೊಂದುಲ್ಲೇರು ಬಾರಿ ಲಾಯ್ಕಡ್. ತೂವಲಿ, lot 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 ready ಮಲ್ತೊಂದುಲ್ಲೇರು. ತೊಂದೂರು ದೀತೇರು ದಿಕ್ಕೆಲ್ಡು ಗಾಯ್ಸ್. ಇಟ್ಟಿತ್ತ ಬೇಯಾರ ದೀವಡು, ನೀರು ಬೆಚ್ಚ ಹಾಕಿನಿ. ತೂವಲಿ, ಕೇನದ ಪುಂಡಿ ಅಮ್ಮ ದೀವೊಂದುಲ್ಲೇರು ಬೆಯ್ಯರೆಗ್. ತೂವಲಿ ಗಾಯ್ಸ್, ಎಂಚ ಆತನ್ ಶೇಪು ಇಂಚನೆ ಆಪುನ್ ಬರ್ಪುನು. ಲೋಟದ ಲೆಕ್ಕ ಕೇನದ ಪುಂಡಿ, ಅವೇ ಶೇಪ್ ಗೈತ ಅಂಚನೆ ಮಲ್ಪುನ್ಗೆ ದುಂಬುಡು ದಿಂಚಿದ ಸಂಪ್ರದಾಯ. ನಾ ಬೇಯ್ತಂಡ ಏತ್ ಪೊರ್ತು ಬೇಯೋಡವನ? ಅರ್ಧ ಗಂಟೆ. ಗಾಯ್ಸ್, ತೂವಲಿ, ಕೇನದ ಪುಂಡಿ ರೆಡಿ ಆತಂಡು. ಇತ್ತೆ ಆತದ ಎತ್ತು ಪತ್ತೊಂಬತ್ತೇರು ತೊಂದೂರುಡ್ದು. ತುಲೆ ಗಾಯ್ಸ್. ಗಾಯ್ಸ್, ತೂವಲಿ, ಕೇನದ ಪುಂಡಿ ಯೂನಿಕ್ ಆಯ್ನ ಒಂಜಿ ತುಳುನಾಡ್ದ ರೆಸಿಪಿ ರೆಡಿ ಆತಂಡು. ಸೊ ಏರ್ಪ ನಮ್ಮನ್ನೆಲ್ಲ ಫಾಲೋ ಮಲ್ಜರ್ ಗಾಯ್ಸ್. ಇಂಚಿನ ಕಂಟೆಂಟ್ ಬರ ಬರೋಂದಿಪ್ಪುಂಡು. ಸಬ್ಸ್ಕ್ರೈಬ್ ಮಲ್ತದ, ಫಾಲೋ ಮಲ್ತದ, ಸಪೋರ್ಟ್ ಮಲ್ಪ್ಲಿ. ಪೊಲಿ ಹಾ ಬಾಬ್ಲ ಬತ್ರಿ ಹಾ ಪೊಲಿ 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 ಹಾ ಪೊಲಿ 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 ಅದು ಜಾಲೆ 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 ಅಟ್ಟಡು ಅಂಚ ಜಾದ. ಎಸ್ ಗೈಸ್, ಫೈನಲಿ ಕೇನದ ಪುಂಡಿ ಆಂಡ್, ಕೇನದ ಪುಂಡಿ ಅಟ್ಟೋಡ್ ಪಾಡ್ಲಾಂಡ್. ಸೊ ಏರ್ಪುರ ವಿಡಿಯೋ ತೂವೊಂದುಲ್ಲರು, ಫಾಲೋ ಮಲ್ತದ, ಸಬ್ಸ್ಕ್ರೈಬ್ ಮಲ್ತದ, ಸಪೋರ್ಟ್ ಮಲ್ಪ್ಲೆ ಗಾಯ್ಸ್. ದಾಯೆ ತುಳು ಇಂಚಿತ್ನ ಕ್ರೇಜಿ ಕ್ರೇಜಿ ಕಂಟೆಂಟ್ ಪೂರ ಬರೋಂದಿಪ್ಪುಂಡು. ಐಗೋಸ್ಕರ ಫಾಲೋ ಮಲ್ತದ, ಸಪೋರ್ಟ್ ಮಲ್ಪಲೆ ಅಂತ ಪನೊಂದು. ಸೊ ನೆಕ್ಸ್ಟ್ ಒಂದು ಎಡ್ಡೆ ವಿಡಿಯೋ ಸಿಕ್ಕ. ಮಾತಾಡ. ಬಾಯ್ ಬಾಯ್.